ಹಲೋ ಫ್ರೆಂಡ್ಸ್, ಇನಿ ನಮ್ಮ ಗೀತಾ ಕಿಚನ್ಡ್ ಬಿಟ್ಟೊಟ್ಟದ ರಾಯ್ತ ಇಂಚ ಮನ್ಪುನ ತೂಕ ಮೂಲು ಯಾನ್ ಒಂಜಿ ಬೌಲ್ ಗಟ್ಟಿ ಕೊಜಪುದೆ ತೊಂದೆ. ಆ ಕೊಜಪುಗು ಒಂಜಿ ಕಾಲ್ ಭಾಗದಾತ್ ನೀರು ಪಾಡುಡು ದಾಯಪಂಡ ಮೂಲು ಗಟ್ಟಿ ಉಂಡು ಕೊಜಪು. ಐಕೋಸ್ಕರ ಒಂಜಿ ಕಾಲ್ ಕಪ್ ದಾತ್ ನೀರು ಪಾಡೊಂದು ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊನುಡು. ಏರಾಂಡಲ ಗೀತಾ ಕಿಚನ್ ಚಾನಲ್ನ ಹೊಸತು ತೂಪರ್ನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆಗ್ ಬರ್ಪುಂಡು. ಇತ್ತೆಂದು ಕೊಜಪ್ಪುನು ಶೋಕ್ ಮಂತ್ ಮಿಕ್ಸ್ ಮಲ್ತ್ ಆಯ್ಬೊಕ್ಕ ನೆಕ್ ಒಂಜಿ ಅರ್ಧ ಚಮಚದಾತ್ ಜೀರ್ದೇರಿನ್ಯಾನ್ ಪಾಡೊಂದು ಅವಿನ ಪೊಡಿ ಮಂತ್ ಪಾಡುವೆ. ಅವಿನ ಮಿಕ್ಸಿ ಜಾರ್ಡ್ ಪಾಡ್ರೆ ಅಲ್ಲಿ ಆಯ್ನಾತ್ ಒಂದು ಕಲ್ಲಡ್ ಪೊಡಿ ಮಂತ್ ಪಾಂಡ ಅವು ಟೇಸ್ಟ್ ಪುನು ನೆಟ್ ಜೀರ್ದೇರ್ದಾಲ ಪೊತ್ತುದು ಜಿಯಾನ್ ಏಪಲ ನಮ್ಮ ಕೊಜಪ್ಪುಗು ಜೀರ್ದೇರ್ ಪಂಡ ಅವು ಜೀರ್ಣ ಕ್ರಿಯೆಗ್ಲ ಎಡ್ಡೆ. ಐಕೋಸ್ಕರ ಇಂಚ ಕಲ್ಲಡ್ ಪೊಡಿ ಮಲ್ತ್ ಪಾಡೊಂದುಲ್ಲೆ. ಜೀರ್ದೇರಿನ ಸಾಧಾರಣವಾದ ನೈಸ್ ಆದಿ ಪೊಡಿ ಮಂತೊಂದೆ ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲರು. ನೆಕ್ಯಾನ್ ಒಂದು ಜೀರ್ದೇರಿ ಮಾತ್ರ ಪಾಡುವೈತೆ ಬೊಕ್ಕ ಉಪ್ಪು ದಾಲೈತೆ ಪಾಡ್ದು ಜಿಯಾನ್ ಇತ್ತೆ ಮೂಲು ಜೀರ್ದೇದ ಪುಡಿ ಪಾಡ್ದಾಯ್ಬೊಕ್ಕ ಯಾನ್ ನಿಮ್ಮನ್ನು ಬನಲೇನು ಗ್ಯಾಸ್ ತಮಿತ್ ದೀತೆ ಐಕ್ ಒಂಜಿ ಚಮಚದ ಎಣ್ಣೆ ಪಾಡ್ದೆ. ಎಣ್ಣೆ ಶೋಕು ಬೆಚ್ಚಾಯ್ಬೊಕ್ಕ 1/4 ಟೇಬಲ್ ಸ್ಪೂನ್ ಉರ್ದುಲ ಕಮ್ಮಿ ದಾಸೆಮಿ ಪಾಡೊಂದುಲ್ಲೆ. ಐತು ಬೊಕ್ಕ 1/4 ಟೇಬಲ್ ಸ್ಪೂನ್ ದಾತ್ ಉರ್ದು ಸಲೆ ದಾಸೆಮಿ ಪುಡಾಯಿ ಬೊಕ್ಕನೆ ಅಂದ್ ಉರ್ದು ಸಲೆ ಪಾಡುಡು. ಉರ್ದು ಸಲೆ ಕಲ್ಲರ್ ಒಂಚೂರು ಚೇಂಜ್ ಆವಡು ಐದು ಬೊಕ್ಕ ನಮೈತೆ ನೆತ್ತೊಟ್ಟಿಗೆ ಇಂಗ್ಲ ಪಾಡೊಂದುಲ್ಲ. ಇದು ಬೇಗನೆ ಮನ್ಪೊಲಿ ಬೊಕ್ಕ ಬಿಚ್ಚ ಗಂಜಿದೊಟ್ಟಿಗಂತೂ ಬೆಸ್ಟ್ ಈ ಬೀಟ್ರೂಟ್ದ ರಾಯ್ತ. ಬೊಕ್ಕ ಸಾಮಾನ್ಯವಾದಿತ್ತು ದೊಂಬು ಜಾಸ್ತಿ ಇಪ್ಪುನಾಗ ಈ ನಮ್ನೆದ ಒಂದು ಆರೋಗ್ಯಕ್ಕೆ ಬೋಡಾಯಿನಂಚಿನ ಫುಡ್ಡನ್ನು ತಿನ್ಪುನನೆ ಎಡ್ಡೆ. ಬೊಕ್ಕ ಇತ್ತೆ ಉರ್ದು ಸಲೈದೊಂದು ಚೂರು ಕಲ್ಲರ್ ಚೇಂಜ್ ಆಯ್ಬೊಕ್ಕ ಯಾನ್ ಒಂಜಿ ರಡ್ಡ್ ಕಾಯಿ ಮುಂಚಿನ ಕಟ್ ಮಲ್ತದ ಪಾಡೊಂದುಲ್ಲೆ. ಎಲ್ಲಿಲ್ಲೆ ಕಟ್ ಮಲ್ಪುನ ಬುರ್ಚಿ ಯಾನ್ ಒಂಜಿ ಕಾಯಿ ಮುಂಚಿನ ರಡ್ಡ್ ಭಾಗ ಮಂತ್ ಪಾಡೊಂದುಲ್ಲೆ. ಇತ್ತೆ ಒಂಜಿ ರಡ್ಡ್ ಎಲ್ಲಿಲ್ಲೆ ಬೀಟ್ರೂಟ್ ದೆತೊಂದು ಅವನಿ ಚೋಲ್ ದೆತ್ತದು ಈ ನಮನೆ ತುರಿದು ಪಾಡೊಂದುಲ್ಲೆ. ಐತ ನೀರ್ದ ಪಸೆ ಐತಿತ್ತಿನ ನೀರ್ದ ಪಸೆ ಯಾವು ನಮ ಎಷ್ಟು ನೀರ್ದ ಪಸೆ ಪಾಡ್ನ ಬುರ್ಚಿ ಇದು ಚಪಾತಿಗ್ಲ ಶೋಕ್ ಹಾಪುಂಡು. ನಿಕ್ಕಿತೆ ನಮ್ಮ ಕೊಜಪುಗೆ ಕಡೆ ಉಪ್ಪು ಪಾಡ್ದು ಜನ ಮೂಲು ಬೀಟ್ರೂಟು ಬೀನ್ಯಾಗ ಒಂಚೂರು ಉಪ್ಪು ಪಾಡೊಂದುಲ್ಲ, ಒಂಚೂರು ಜಾಸ್ತಿ ಪಾಡೊಂದುಲ್ಲ. ನಾನೈತೆ ಕೊಜಪುಗೆ ಉಪ್ಪು ಪಾಡ್ರೆ ಅಲ್ಲಿ ಜಾಸ್ತಿ ಆದ್ಬಿಡು ಉಪ್ಪು ಐಕ್ಕೋಸ್ಕರ. ಇತ್ತೆ ಐತೆ ನೀರ್ದ ಪಸೆ ರಟ್ಟಿ ನಡಿಬಿಟ್ಟು 5 ನಿಮಿಷ ಅಂಡಲ್ಲ ಶೋಕ್ ಮಂತದ ದಿನ ಎಣ್ಣೆಡು ಫ್ರೈ ಮನ್ಪುಡು ಬೀಟ್ರೂಟು ಅವು ಒಂದು ಅಂಚೆನೆ ಪಾಂಡ ಪಜ್ಜಿ ತಿಕ್ಕೊಂಡು ಒಂಚೂರು ಫ್ರೈ ಮಂತೊಂದುಲ್ಲೆ. ನಿಕ್ಲೆಗ್ ಯಾನ್ ಮಂತಿನ ವಿಡಿಯೋ ಇಷ್ಟ ಅಂಡ ಐನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮಲ್ಪಲೆ. ಬೀಟ್ರೂಟದ ನೀರ್ದ ಪಸೆ ರಟ್ರಂಡೆ ಯಾವು ಇತ್ತಂದು ಒಂಚೂರು ಚೌಲೆ ದೀಕ ಅಂಡ ನಮ್ಮ ಕೊಜಪುಗು ಪಾಡ್ನಾಗ ಬೀಟ್ರೂಟ್ ಪೂರ ಚೌಲೆ ಅದುಪ್ಪುಡು ಬಿಚ್ಚೊನೆ ಬೀಟ್ರೂಟುನು ದೆತ್ತದ ಮಿನಿ ಪಾಡಡೆ ಅವಳು ಕೊಜಪು ಪುಡ ಉಂಡ ಇಕ್ಕೋಸ್ಕರ ಇತ್ತೆ ಜೀರ್ದೇರಿ ಪಾಡ್ದಿನಿ ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊಂದು ನಮ್ಮ ಪೂರ ಚೌಲೆ ಆತನು ಬೀಟ್ರೂಟು ಅವೇನಿತ್ತೆ ಪಾಡೊಂದುಲ್ಲ. ಬೀಟ್ರೂಟ್ಲ ಆರೋಗ್ಯಗೆ ಎಡ್ಡೆನೆ ಬೊಕ್ಕಂದು ಎಲ್ಲೆ ಜೋಕ್ಲೆಗ್ಲ ಇಂಚ ತಿನ್ಪುಜೆರ್ ಇಂಚ ಮಂತ್ ಕೊರ್ನ ಕಲರ್ಫುಲ್ ಆದುಪ್ಪುಂಡು ಅಕ್ಲೆಗ್ಲ ತುಯ್ಯರೆ ಶೋಕ್ ತೋಜುಂಡು. ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಇತ್ತೆನ್ ಚೂರು ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊನ್ಗ ಇತ್ತೆದ ನಿಕ್ಲೆ ಬೀಟ್ರೂಟ್ ಪಾಡ್ದು ಆಯ್ಬೇಕು ಅಲ್ಲ ಕೊಜಪುಗ ಉಪ್ಪುದ ಕಮ್ಮಿ ಇತ್ತಂಡ ಬೊಡಣ ಪಾಡೋನೊಲಿ ನಮ್ಮ ಪಾಡ್ದಿನ ಕರೆಕ್ಟ್ ಆತನ ಅಂಚ ನಮ್ಮ ಉಪ್ಪು ಪಾಡ್ತಿಜ. ಈ ವಿಡಿಯೋನು ನಿಕ್ಲು ತುಯ್ನೇಕೆ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು ಕೂಡ.